ಇನ್ನೊಂಜಿ ಪ್ರೋಗ್ರಾಮ್ ಉಂಡು ಫಂಕ್ಷನ್ ಉಂಡು ನಮ್ಮ ಇಲ್ಲ ಬರಿತಾರ ನಾನು ಯಾರನ್ನ ದೀಪಕ್ಲಿ ಒಂಜಿ ಕಟ್ಟಿಂಗ್ ಬೋತೀನಿ ಮಾರೆ ಕಟ್ಟಿಂಗ್ ಬೋದು ಬಿರ ಬನ್ನಾಗ ಮೊಗಲ್ನ ಬೊಬ್ಬೆನೆ ಬೈಕ್ ಚಾನಲ್ ಬಂದು ತನಿಸಿದ ಮನ್ಸರ್ ನಾನು ಅಂತ ಗುರ್ತಾಯ್ತು ಮನ್ಸರ್ ನಾನು ಅಂತ ಅಂಜಾಂಡ್ Hey guys, welcome back to a new vlog. Ini engkau salon പോകുന്നിಲ್ಲ salon ande ಹೋಗ್ತೀನಿ ಬನ್ನಿ ಕಾಲಿಗೆ ಜಾಗ ಹೋಗ್ತೀನಿ guys ಇನ್ನೊಂಜಿ ಪ್ರೋಗ್ರಾಮ್ ಉಂಡು ಫಂಕ್ಷನ್ ಉಂಡು ನಮ್ಮ ಇಲ್ಲ ಬರಿತಾರ ನಾನೇ ನೇಬರ್ನ ಆಗಲ್ಲ ಬಾರದ ವರ್ಷ ದಿನ ಸೊ ಒಂಚ ಕತೆ ಉಂಡಿಗೆ ಫಸ್ಟ್ ಬರ್ಡೇದ ಸೊ ಐಕಿತ್ತೆ ಅಂತ ನಮ್ಮ ಇನ್ನೊಂದು ಪೇರು ಪೊರ್ಲಾರೆ ಪಿಂಗೆ ಡಬಲ್ ಆಗಿತ್ತು ಸೆಟ್ ಮಾಡ್ತಾರೆ ಅಂದೊಂದು ಈ ಬಗ್ಗೆ भाई साहब कुछ ज़्यादा नहीं हो गया मतलब कुछ भी अरे औरते ಎಂಕ ಮೇರೆ ಬೋರ್ಡ್ ಬಂದು ಬಾರಿ ಬುಲೆ ಬಿಡೋಂತೋಲು ಇತ್ತ गजब बेइज्जती है अडे बिदार्दा अवल्प पल्ली अदा पल्ली मट बोरज्जी पल्ली ಒಂದು ದಿಕರ್ನೆ ಸೊ ಅಂಚ ಆಡೆ ಬಿದಾಡ್ದೈತೆ ಎಂಗುಲು ಯಾನ್ ಅಪೂರ್ವ ಜೋಕುಲು ನಮ್ಮ ದೀಪಕ್ ಶೆಟ್ರು ಅಲ್ಲೇ ಜೋಕುಲ್ಲ ಮುಳ್ಳೋಲು ಹೊರ್ತಿ ಎಂಕಲ್ನ ಹೊರ್ತಿ ಬುಲೆಟ್ ದಲ್ಪ ನಿಲ್ಲೋಲು ಪೋರೆ ರೆಡಿ ಆದ ಚಲೋ ಬಿದಾರ್ಗ ಯಾನ್ಲ ದೀಪಕ್ಲಿ ಒಂಜಿ ಕಟ್ಟಿಂಗ್ ಬೋತೀನಿ ಮಾರೆ ಕಟ್ಟಿಂಗ್ ಬೋದು ಬಿರ ಬನ್ನಾಗ ಮೊಗಲ್ನ ಬೊಬ್ಬೆನೆ ದೇವರೇ ಹೊರ್ತಿನ ಫೋನ್ ಮಾಡ್ದೆ ಧಮ್ಕಿ ಈಗಲೇ ಏನಾಗ ಪೋತೀನಿ ಇನ್ನೇ ಪೋಡಿತ್ತು ನಿಗಲೆ ಗದಮೆ ಹೊರ್ತಿನ ಧಮ್ಕಿ ಇಂಚ ನಮಗ ಕಟ್ಟಿಂಗ್ ಬೋತೀನಿ ಆಡ ಪಾತ್ರ ಮಾಡೋದಿಲ್ಲ ಫಂಕ್ಷನ್ ಉಪ್ಪುನಾನಿ ಮೊಬೈಲ್ ಕಟಿಂಗಿಗೆ ಫಂಕ್ಷನ್ 12 ಗಂಟೆಗೆ ಅಂಡ ಮೊಕುಲು 1 ಗಂಟೆ ಬೋಪಿನ ಮನಸ್ಸು ಬೋಪಿನ ಮೊಕುಲು ಈಗ ಆಯ್ತು ಬಲ್ತಾರೆ ಪಾಪ ಹೋಗ್ಬೇರ ಪಾಪ ಹೋಗ್ಬೇರ ಟಾಟಾ ಬಾಯ್ ಬಾಯ್ ಅಂದ ನಿಕ್ಕಾಪುಜಿ ಯಾನ ಸ್ವಲ್ಪ ಜೋಕರ ಕೂದನೋಡ ಸುರುಕು ಯಾನ್ ಮಲ್ಲೆನ ಒಂದು ಬಿಡ್ಪೆ ಇಜ್ಜ ಸುರುಕು ದೀಪಕ್ ಅದ ಸುರುಕು ದೀಪಕ್ ಒಂದು ಬಿಡ್ರೆ ಏನು ಜೀನಿ ಅಲ್ಲೇ ನಮ್ಮ ಬರ್ಡೇ ಬಾಯ್ ನಮ್ಮ ಬರ್ಡೇ ಬಾಯ್ ಫಿನಿಶ್ ಹಾಯ್ ಬಲ್ಲೆ ಹಾಂ ಪ್ಲೇ ಟಾಮಿ ಕುಕ್ಕ ಅಂತ ದೂರ ತೂತು ಜಲದ ಮಡಲ್ ಮಮ್ಮ ಇಲ್ಲ ಅಡಿಜದ ಏನಪ್ಪ ಕೊಕ್ಕದ ಬಿನಾ ಅಯ್ಯ ಕೊಕ್ಕ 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 ಅದು ಕೋಕೋ ಬಂದು ಹಾ ನಾನು ಏನಿದ್ದೀನಿ ನಾನು ಬೇಜಿದ್ದ ಮುಟ್ಟ ಫಸ್ಟ್ ಟೈಮ್ ಬರ್ತೀನಿ ನಾನು बारी बेला उन्नम्मा
ayo mana bola lagi nanti अंबा बरबंडागले अंबा नाई ಮನ್ಸರ್ ನಾನು ಅಂತ ಗುರ್ತಾಯ್ತು ಮನ್ಸರ್ ನಾನು ಅಂತ ಮನ್ಸರ್ನ ಗುರ್ತೈತಿ ಕೈ ಕೈಂದ ಬರಬಾರಿ ಇತ್ತೆ ಬುಡ ನಾಯಿನ ಪತ್ರ ಪೇರ್ ಪತ್ರ ತಾರುಣ ಇದ್ದದೆ ತಾರುಣೆವು ಅಂಬಾ ಓ ಅಂಬಾ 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 ಅದು ಮುಟ್ಟಲ್ಲ ಒಂದೇನು ಒಂದೇ ಮೆಲ್ಲ ಮುಟ್ಟ क्या हुआ था ना आयु आयु जी आज पाड़ चला आप मंडे बदले वाव Happy birthday to you. आयुषिन ತಂದೆ ಆರುಷಿನ್ ಇಡೆ ಕೊರ್ಲೆ ಓ ಯಾಲೇನ್ ಮೂಲ್ ಕುಲ್ಲಾಲಿ ಆಯುಷಿನ ಆರುಷಿನ ಒಡ್ತಿನ್ ಕುಲ್ಲಾಲಿ पल्ले पल्ले हैप्पी बर्थडे टू यू जांड
आई जीजा ಊಗುಡು ಹೀಗೆ हैप्पी बर्थडे हैप्पी बर्थडे हैप्पी बर्थडे അല്ലേ നിങ്ങളൊരു നഞ്ചാവുന്നുണ്ടോ പടയോ ಫ್ಯಾಮಿಲಿ ಫ್ಯಾಮಿಲಿ ತಿರ್ಗಲೆ ಅಪೂರ್ವ ಅಪೂರ್ವ ತಿಲೆ ತಿಲೆ ಮುಲ್ದಲೆ ತಂಜ ತಂಜ ಒಂದು ಎರೆನಂತ ತೂಪಿ കേക്ക് ഇഷ്ടമാണ് എന്താ ಎರಡಪ್ಪ ಬಾತೇನ್ ನೀರು ಅಲ್ಲಿ ದೊಡ್ಡ పేరు పదిహేదు అవే నీరుకుల్వారా చోకండి చోకండి ಚೋಕೇನೆ ತನಿಸೋ ಹೆಂಗ ನಮ್ಮ ಬರ್ಡೇ ಬಾಯ್ ನಾಂಡೆ ಫೈನಲಿ ಕೇಕ್ ಕಟ್ಟಿಂಗ್ ಬರ ದಾದೆ ಮಗವು ಏರೋ ವೆಗ್ಗೆ ಅಲ್ಲಿ ತನಿಷ್ ಬೇಕಾದಲ್ಲಿ ಅಲ್ವಾ ಬಾಬಾ ನಗ್ಗಿನ
कर ले मामा, कर ले मामा, कर ले मामा, कर ले, कर ले। बाइक चालान पण minta nih sudah. Dia kita patut lah tuh. Ada ya? Tani so. Boleh. Ayo, ngapun nggak mau tapi. Bagus itu. Bo, boleh? Amba? Abba? Abba? Shamel boleh? Shamel boleh? Amba Shamel boleh? Shami, Shami, Shamel boleh ya? Shamel boleh Amba Shami, Shami deh, Amba. Mella. Ambo. Cha. Tani so? Iya. Ambo.